ಹಾಯ್ ಬನ್ನಿ ಇರಣ್ಣ ಫ್ಯಾನ್ ಮಸ್ತ್ ಜನ ಒಲ್ಲಿರು ಫ್ಯಾನ್ ಹಾಕಲು ಏಪಲ ಕೆಲವರಿಗೆ ಏನು ಬೇರು ಬಿಲ್ಲೋಲಿ ಬಿಲ್ಲು ಕಾಂಕಾರ ಅಪ್ಪ ಆಗ ಮೂಲು ಕಮ್ಮಿ ತಲಾಗುಲ್ಲೇರು ನಮ್ಮ ಕೌಶಿಕ್ ಅವ್ರನ್ನ ಕಮ್ಮಿ ತಲಾಗ್ ಅವ್ರನ್ನ ಒಂಜಿ ಟೀಮ್ ಉಂಡು 2 ಜನ ಒಂಜಿ ಅಕ್ಕಲು ಕೊಂಚ ಅಣ್ಣದಲ್ಲೇರು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ದಿ ರೆಟ್ರೋ ಸ್ಮೈಲ್ ಎಂಚೋಲರ್ ಪೂರ ಕುಲ್ಲ. ಅನಂತ ಮಸ್ತ್ ಖುಷಿ ಆಗ್ತದೆ ದಾದ ಪಂಡ ಇಂದು ವಿಷಯ ದಾದ ಪಂಡ ನಮ್ಮ ಮನೆ ಜಾತ್ರೆ ಮರನ್ ತೂತಿಪ್ಪಡು ಲಾಗ್ ಅಲ್ಪರೇನಿ ಇಂದು ಪಾಲೆಗೆ ಹೋಯ್ರೆ ನೇಮಾಟು ನೊಲ್ಲಲ್ತಿಗೆ ನೇಮಾಟುನಿಗೆ ಅನಿಕ್ ಪಾಲೆಗೆ ಹೋಯ್ರೆ ಅಂಚ ಇಂಥ ಲಾಗು ಐತನೇ ಬರ್ಕೊಂಡು ಫುಲ್ಲು ಬುಕ್ಕ ತುಕ್ಕ ಲಾಸ್ಟ್ ಆಟ ಬುಕ್ಕೊಂಜಿ ಚೆಂಡು ಉಂಡು ಮಾನಿದ 3 ಚೆಂಡು ಹಾಕೊಂಡು ಒಂದು ಫಸ್ಟ್ನೇ ಚೆಂಡು ಬುಕ್ಕ ಎಲ್ಲಂಜಿ ಬುಕ್ಕ ರಾತ್ರಿ ಶನಿವಾರ ರಾತ್ರಿ ಐತಾರ ರಾತ್ರಿ 5 ತಾರೀಕಿಗೆ ಐಲ ಲಾಗ್ ಮಂತ್ರೆ ತುಕ ದಹದಂಬೆ ಹಾಕಿ ಯಾ ಪೋಪುನಾಯ್ತು ಶಾಮಿ ಹೇಳಿ ಓಕೆ ಲಾಸ್ಟ್ ಮಿನಿಟ್ ಲಾಗ್ ತುಲೆ ತುಕ ನಿಕ್ಲೆ ದೇವಸ್ಥಾನ ಪಿಚ್ಲೆ ಎಂಕಲ್ನ ಹೊಸ ಲಾಗರ್ ಹೊಸ ನೇ ಇರ್ದಾದಂದ್ರೆ ಇರ್ದಾದಂದ್ರೆ ವಿಡಿಯೋ ಆನ್ ಬಂದಿರ ಇರ್ದಾದ ಮಂತ್ರಿಂಚಿದ ಫ್ಲಾಶ್ ಇಂಚಿರಿ ಮೊಬೈಲ್ ಫ್ಲಾಶ್ ಅಂದ್ರೆ ನಮ್ಮ ಕಲಕಾಯ್ದು ಅದು ಇರ್ ಮಂತ್ರಿಂಚಿನ ಹೀರೋಯಿನ್ ತಿರ್ಗೋಚವರ ಹೀರೋ ಗೊತ್ತಾ ಒಂದು ಫಾಸ್ಟ್ ಮಾರ ಇರು 2 ಸಲ ಒತ್ತೋಡು ಮಾರ ಇನ್ನು ಇದಾಗ ಒಂದು ಕೊರ್ಲೆ ಕಪ್ಪೆ ತೋಜೊಂದಿಲ್ಲ ಕಪ್ಪೆತೆ ಚೂರು ಶ್ಯಾಂಪು ಅದ ಪಾಡೋಡು ಮಾರ
ಭೂತಾಪಹರಿಣಿ ಜಯ ಸರ್ವಗತಿದೇವಿ ಕಾಳಸೂದನ ಮಂಗಳಂ ದೇವಕಿ ಪುತ್ರ ಮಂಗಳಂ ಗರುಡಧ್ವಜ ಜಯ ದೇವಿ ಚಾಮುಂಡೆ ಜಯ ಭೂತಾಪಹರಿಣಿ ಜಯ ಸರ್ವಗತಿದೇವಿ ಕಾಳರಾತ್ರಿ ಮೂರ್ತಿ ಪ್ರಾರ್ಥನಾ ಸಮರ್ಪಯಾಮಿ ಸ್ವಾಮಿಗಳ ಆ ಬ್ರಹ್ಮ ಸಮೇತ ಕಾಳ ಸ್ವರೂಪಿಯಾಗಿ ದೃಷ್ಟಿ ಉಳ್ಳಾದಿ ಹಿರಡೆಗಳ ಪ್ರಾರ್ಥನವಂತನ ಬಂಡ ಹಿರೇಗಳಲ್ಲಿ ಹೊಂದಿ 23 ಒಪ್ಪುನಾನೆ ಆಪಿಸಿ ಮೆಚ್ಚಿ ಅವೇ ಪ್ರಕಾರವಾದ ಮಾಡಿ 14 ಒಪ್ಪುನಾನೆ ಕೈಯಲ್ಲಿ ಕರ್ತದ ಇರುವ ಒಪ್ಪುನಾನೆ ಉಪಮಾನ ಎರದು ಮೆಚ್ಚಿಗಟ್ಟು ನಾಯಕ ಪಡಿಯರಿ ಕರ್ತೊಂದಿಗೆ ಪೂರ್ವದ ಕ್ರಮ ಅವೇ ಪ್ರಕಾರವಾದ ಪ್ರಾರ್ಥನೆಗಳನ್ನು ಮೆಚ್ಚಿಗಟ್ಟು ನಾಯಕ ಪಡಿಯರಿ ಬರ್ಪು ಆಯನ ಆಯಲಾಪಿಸಿ ಕೆಲಸನ ಎದ್ದೇ ರೀತಿ ನಡಪಾದ ಉಳ್ಳಾದಿಗಳ ಧರ್ಮ ನ್ಯಾಯದ ಸರಿಯಾಗಿದ್ದೆ ಅಪ್ಪಣೆನ ಮಾತುಗಳು ಬರ್ತೇವೆ ತುಪ್ಪ ಪೂಜೆ ಮಾತ ಎದ್ದ ರೀತಿ ಅನುವಾಡು ಆಯನ ಕೈತು ಕೆಲಸ ಎದ್ದ ರೀತಿ ನಡೆತದು ತನ್ನ ಮಂಗಳ ಮತ್ತು ಶಕ್ತಿ ದೇವಿ ಅನುಗ್ರಹ ಮತ್ತು ಪಾವಿಸಿ ಸೀಮೆಗ ಇರುವೆ ದೇವರಿಗಿಲ್ಲ ಉಳ್ಳಾದಿಲ್ಲ ಗ್ರಾಮದ ವಿಷ್ಣುಮೂರ್ತಿಯಿಲ್ಲ ಆ ಬ್ರಹ್ಮ ಸಮೇತ ಭದ್ರಕಾಳ ಸ್ವರೂಪಿಸಿ ಉಳ್ಳಾದಿಲ್ಲ ಗ್ರಾಮದ ವಿವಾಹಕ್ಕೆ ಕೂಡ ಚಾಮುಂಡಿ ಮನೆ ಬರೋದಕ್ಕೆ ಸೇರ್ತಾರೆ ಆಲುಗುತ್ತು ಮೂಜಿ ಗ್ರಾಮದ ಬಾಂಧ ಹುಟ್ಟು ಉಳ್ಳಾಕಲ ಏರಳ ಪತ್ರ ಸತ್ಯ ಉಳ್ಳಾದಿ ಬಡಿರುವುದು ಉಳ ಬಡಿರುವುದು ಉಳ ಬಡಿರುವುದು ಸ್ವಾಮಿ 14 ಸತ್ಯ ಅಮೃತ ಕಲೆ ಕೊಯ್ದು ಗುಟ್ಟ ಅಮೃತ ಕಲೆ ಹತ್ರ ಕೈಲಿ ಅಮೃತ ಕಲೆ ಎಣ್ಣೆ ಜಾಕ ಮಂದಿ ಸಾಕ್ಷಿ ಚಾಕರಿ ಎಣ್ಣೆ ಕಟ್ಟ ಅಪ್ಪಂಜಿನ ಪೊಂಡಿ 22 ಮಣ್ಣಾಡ್ತದೆ ಪೊಂಡಿ 23 ಪೊಪ್ಪಡಿ ಮೆಚ್ಚ ಅಪ್ಪಂಜ ಮೆಚ್ಚಿನ ಎಣ್ಣೆ ಕಟ್ಟಿ ನಲಪಾದ ಕೊಡ್ತೇನೆ ಇಲಿಯಾಕಲ ಕಟ್ಟ ನಲಪಾದ ಕೊಡ್ದು ಎಣ್ಣೆ ಕಟ್ಟಿ ನಲಪಾದ ಕೊಡ್ದು ಹೆಂಗೆ ಹೆಂಚಿನ ಕಷ್ಟ ಇತ್ತು ನಾನು ಪೂರ ಪರಿಹಾರ ಸುಖದೇವತು 4 ಗುತ್ತು ಮೂಜಿ ಗ್ರಾಮಕ್ಕೂ ಅಸಗದ ಮಳೆ ಯಾರು ಬರಲಪ್ಪ सर्वस्वरूपयामि जयत्वं देवी चामुंडे जय भूतापहरिणि जय सर्वगति देवी कालरात्रि नमोस्ते प्रार्थना समर्पयामि स्वामी आ ब्रह्म समेत ಭದ್ರಕಾಳಿ ಸ್ವರೂಪಿ ಶ್ರೀ ಉಳ್ಳಾತಿ ನೀರಡೆಂಕಲ ಪ್ರಾರ್ಥನಾವಂತರ ಬಂಡ ತುಂಬುದ ಪೂರ್ವದ ಕಟ್ಟು ಪ್ರಕಾರವಾದ ಪಡಿಯರಿ ಮಾತ ಕೊರ್ದು ಇರುವ ಪೂನ್ಯರು ಇರುವ ಪೂಪನಾದಿ ಪಡಿಯರಿ ಮಾತ ಕೊರ್ನೆದ ಬಕ್ಕ ಪಾಲೆಗ ಪೂಪಿಂಚಿತಿ ಪೂರ್ವದ ಕ್ರಮ ಅವೇ ಪ್ರಕಾರವಾದ ಮಾತ ಪಾಲೆಗ ಮಾತ ಪೂಪಿನ ಆ ಪಾಲೆಗ ಪೂಪಿಂಚಿ ಮೂರ್ತನು ನೀರು ಸುಮೂರ್ತೆ ನಡಪಾದ ಪಾಲೆ ವೀಲ್ಡಿಡು ಹೋದು ಸ್ವಲ್ಪ ಆ ತೋಟ ಹೋದು ಪಾಲೆ ಮಾತ ಇಬ್ಬರು ಬರ್ತದೆ ಪಾಲೆ ವೀಲ್ಡಿನಿಂದ ಬರ್ತದೆ ಕೇರ್ತದೆ ನನ್ನ ಮಿತ್ತಿಗೆ ಮಾತು ಹಾಕಿದ್ದು ಕೆಲಸ ಎಡ್ಡೆ ರೀತಿ ನಡಪಾದ ಕೊಡು ಆ ಪೂಪುನಂಚಿನ ಮೂರ್ತನು ಸುಮೂರ್ತರಿ ನಡಪಾದ ಕೊಡು ಪಾವಿತ ಪುಣ್ಯ ಕೀರ್ತಿ ಸೀಮೆದ ಇರುವ ದೇವರಿಗಿಲ್ಲ ಅವರು ಉಳ್ಳಾಗ್ತಿಲ್ಲ ಗ್ರಾಮದ ವಿಷ್ಣುಮೂರ್ತಿ ಇಲ್ಲ ಬ್ರಹ್ಮ ಸಮೇತ ಭದ್ರಕಾಳಿ ಸ್ವರೂಪಿಸಿ ಉಳ್ಳಾಗ್ತಿಲ್ಲ ಗ್ರಾಮದ ಯುವಾಂಚಿ ಕೂಡ ಚಾಮುಂಡೇಶ್ವರಿ ಪಂಜೋಲಿ ಮಲೆಗೋರ್ತಿಗೆ ಸೇರಿ ಪ್ರಾರ್ಥನೆ
ಯಸ್ ಮಾತ ಫಂಕ್ಷನ್ ಮಾತ ಮುಗಿಲಿ ನನ್ನ ಮಧ್ಯಾಹ್ನದ ಚೆಂಡು ಇಪ್ಪೋಡು ಐದಕ್ಕ ಆಂಡು ಇನ್ನೇನು ಅದೇ ಫಂಕ್ಷನ್ ಮುಗಿಪುಂಡು ಇತ್ತೆ ಬಲ್ಪುದ ಚಾ ಗಂಟೆ ಬಾತು ಇತ್ತೆ 11 ಒನಸ್ ಬೊಕ ಕಟ್ಟದ ಕೋರಿ ನಿಕ್ಕಲು ವೀಡಿಯೋ ತೂಬಾರು ಬರ್ಪುಂಡು ನಾ ಅವು ಇತ್ತತ್ತು ಮುರಂತಿಕ್ಕನೆ ಎಂಕಲ್ನ ಒಯ್ತಾ ಮಾತಕ್ಕ ಅತ್ತೆ ಇತ್ತೆ ಉಂಡು ಬೊಕ ಚಾ 11 ಉಂದು ಒಂದೇ ಲೈವ್ ಏಪಲ್ಲ ಬೇಗ ಆಪುಂಡು ಇನ್ನು ಇಂಚ ಪ್ರೋಗ್ರಾಮ್ ಆದೈತಿನ ಲೇಟ್ ಆಪುಂಡು ಅದೇ ಬಿಲ್ಲು ಇಂಬೆ ಕಾತು ಒಂದು ಲೇಕರ್ದಕ್ಕ ಹಿಂಗೆ ಕೊಕ್ಕದ ತುಂಡು ಪಾಡ್ಪಾರ ಅಂತ ಅದೇ ಅಪ್ಪು ಆಯಿ ಬನ್ನಿ ಮತ್ತೆ ರೇಗ್ಲ ಪಲ್ಲೆ ಬಿಲ್ಲು ಆಯಿ ಬನ್ನಿ ಇರಣ್ಣ ಫ್ಯಾನ್ ಮಸ್ತ್ ಜನ ಒಲ್ಲಿರು ಫ್ಯಾನ್ ಹಾಕ್ಲು ಏಪಲ್ಲ ಕೆಲವಕ್ಕೆ ಏನು ಬೇರು ಬಿಲ್ಲೋಲೇನು ಬಿಲ್ಲುಗ ಅಹಂಕಾರ ಅಪ್ಪ ಓಕೆ ಅಂದೇನು ತಿಂದದು ಮುಗೀತದು ಬುಕ್ಕ ತಿಕ್ಕಬೆ ತುಕ ಆಂಡೈನಿ ಕಟ್ಟಗೆ ಪೋಯಿ ಕೊಂಚ ಬೊಕ್ಕ ಒತ್ತುಚಿ ತುಕ ಬಲಿ ಎಸ್ ಒಣಸ್ ಮತಾತು ಜೆತ್ತದು ಚೂರು ಬತ್ತೆ ನನ್ನಕ್ಲು ಪಾಲೆಗೋಯಿ ನಕ್ಲು ಬರ್ಪೇರು ಅಂಚನೆ ನಮ್ಮ ಕೊಂಬುನ್ ತೋಲಿ ಕೊಂಬು ಕಟ್ಟೋಂದಲ್ಲಿ ಗುರುಪ್ರಸಾದ್ ಒಂದು ಆಯನ ಬಗ್ಗೆ ತುಂಬ ಅನ್ಪೆ ಓಕೆ ನೆಕ್ಸ್ಟ್ ಕಟ್ಟ ಕೊಂಚ ಪೋಯಿ ನನ್ನ ಚೆಂಡುಂಡು ಬೊಕ 5 ನಿಮಿಷ ಆಪುಂಡು ಗೊತ್ತಿಗೆ 5 ನಿಮಿಷದೇ ಪೋಪುನೆ ತುಕಪ್ಪು ಅಪ್ಪು ಬರೋಂದಿಲ್ಲರಿಗೆ ಮತ್ತಿಂದಕ್ಕೆ ವೀಡಿಯೋ ಅಂತೆ ಬಾಯ್ ಎಂಕಲ ಕೊಂಬು ಆಫಿಜ್ಜಿ ಬೇರೆ ಕಂಡಲ ಕೊಂಬು ಹೊಡಿತನ ಇಮೇನು ಕಾಂಟ್ಯಾಕ್ಟ್ ಅಂತ ನಂಬರ್ ಆಡ್ಪೆ ಗುರು ಮದಿಮೇಗು ಬೊಕ್ಕ ಮಾತೋಪೆ ಮಾತೆಗಳು ಹೋಗದ ಉರಿಪೆರೆ ಕೊಂಬು ಹೊಡಿತರ ಮಾತಾಡಲಿ ಬೊಕ್ಕ ಟಿಕ್ ಟಾಕ್ ಸ್ಟಾರ್ಲ ಎಂಕಲ್ನ ಮಾನಿ ಟೆಂಚಿನ ಇಂದದ ಟ್ಯಾಲೆಂಟೆಡ್ ಪರ್ಸನ್ ಬೊಕೆಂಚಿನ ಫೇಮಸ್ ಪರ್ಸನ್ ಹಿಂಗೆ ಗುರು ಟಿಕ್ ಟಾಕ್ ಗುರು
ಎಸ್ ಇಂದುವೆ ಭಂಡಾರದ ಇಲ್ಲು ಅಲ್ಲಂಜ 5 ತಾರೀಕಿಗೆ ಮುಲ್ಪಾರ್ದು ಭಂಡಾರ ಅರ್ಪಣೆ ನಮ್ಮ ದೇವಸ್ಥಾನ ಇಪ್ಪನ ಅಂಚಿಗೆ ಭಂಡಾರ ಅರ್ಪಣೆ ಮುಲ್ಪಾರ್ದು ತೋಜಿ ಬಾಗ ಎಸ್ ಇಂದುವೆ ಆ ಒಂದೆಡೆ ಗರ್ಭಗುಡಿ ಹಿಡಿಪುನೆ ಗುಡ ಚಾಮುಂಡಿ ಪಂಜಿಲ ಐತ ಮಗ ఒక ಅಂದೇಟು ಈ ಗರ್ಭಗುಡಿ ಹಿಡಿಪುನೆ ಉಲ್ಲಲ್ತಿನ ಮಗ ಒಂದು ರಡ್ಡು ಅಲ್ಲಂಜಿ ಮುಲ್ಪರ್ದೆ ಗಮ್ಮನೆ ఒక ಮುಲ್ಪರ್ಲಾದ ಪೇರು ತೋಜು 5 ತಾರೀಕಿಗೆ ಬಲೆ ಎಸ್ ಆಂಡ್ ಫಸ್ಟ್ ಜೆಂಡಾತ್ ಯಾನಂಜಿ ಕೊರಕ ಜನಾಡ ಬತ್ತಿತ್ತ ಬೇಲೆಗೆ ಕಮ್ ಬ್ಯಾಕ್ ಟು ದಿ ಲೈವ್ ಬನ್ನಾಗ ಮೂಲು ಕಮ್ಮಿದಲಾಗುಲ್ಲೇರು ನಮ್ಮ ಕೌಶಿಕ್ ಅವ್ರನ್ನ ಕಮ್ಮಿದಲಾಗ್ ಅವ್ರನ್ನ ಒಂಜಿ ಟೀಮ್ ಉಂಡು 2 ಜನ ಒಂಜಿ ಅಕ್ಕಲು ಕೊಂಚ ಅಣ್ಣದಲ್ಲೇರು ಎಸ್ ತೂತುಜೇರು ತೂವಡತೆ ತೂಂಡ ಪಾಡ್ದೆ ಜನ ತೂವಡತೆ ಕಮ್ಮಿದಲಾಗ್ ಏರಿಯ ಕಂಡಲ್ಲ ಕಮ್ಮಿ ಇಡದ ಬೋರ್ಡ್ ಇತ್ತುಂಡ ಪಾಂಡೇಶ್ವರ ಬಲೆ ಟೈಮ್ ಬರ್ತದೆ ರಡ್ಡರೆ ಅನ್ನಾಗ ಅಜ್ಜನ ಕೋಲ ಒಂದುಂಡು ಕೋಲ ಆತುಂಡು ಪ್ರಸಾದ ಕೊರೊಂದುಲ್ಲೇರಿ ಕೇನೊಂದುಲ್ಲೇರಿ ಕೇನ್ನಾಗಲು ಹೆಚ್ಚಿನ ವಿಚಾರ ಉಂಡ ಕಂಡುಡೆ ಇರ್ಬೋದು ಬಿಲ್ಡ್ ಇರ್ಬೋದು ಸೋದರ ಮಾಯ ಖಂಡಿತ ಒಂದು ಮಲ್ಪೋದು ಬರ್ಪೆ ದನ ಚಿಂತನೆ ಬಡ್ಚಿ ಭಯ ಬಡ್ಚಿ ನಿಕ್ಲಾಗಿ ಖಂಡಿತ ಮಾನ ಪ್ರಾಣ ಮರಿದು ಬರ್ಪೆ ಸಂಸಾರ ಸಹಜ ಬಂಧು ಬಲಗಳು ಹೊಡೆದು ನಿಕ್ಲ ಸೂತಳು ಭಾಗ್ಯಲಕ್ಷ್ಮಿ ತಾನಿಯೇ ತೂನೆಗೋದು ಲೆಪ್ಪಣ ಹೋಗ್ಕೊಂಡು ಖಂಡಿತ ಮನ್ಪಾದು ಬರ್ಪೆ ಗುರುತಿ ಹಾಗೆ ತಮ್ಮ ಮಾಯ ವಿಷಯ ಟೈಮು 5 ಗಂಟೆ ಫಂಕ್ಷನ್ ಮತ ಇತ್ತು ಮುಗಿಂಡು ಮೂಲೆ ಅಜ್ಜನ ಕಟ್ಟ ಅಲ್ಪ ಇಪ್ಪನೆ ಓಕೆ ಈ ಲಾಗ್ ನೀಡಿ ಎಂಡ್ ಅಂತ ನೆಕ್ಸ್ಟ್ ಲಾಗ್ ಇಡ್ತಿಕ್ಕ ಬೈ ಟೇಕ್ ಕೇರ್ ಸಿಯಾ ಸ್ಟೇ ಟ್ಯೂನ್